ಹಾಯ್ ಮಕ್ಕ ಮಾಸ್ಟರ್ ಲಂಚ್ ಅಲ್ಲಾರು ಯಾನಿನಿ ನೀ ಮಾರಿಗುಡಿಗೆ ಪೋಯಿ ಇಂತಿದ್ದಾಡ್ದೆ ಪೂಜೆ ಪೋಯ ಅಂಚಣ್ಣ ಪೋಯಿ ಬಲೆ ಹಣ್ಣು ಕಾಯ್ದು ತೊಂದ್ರೆ ಪೋಯಿರು ಮಾಮ ಜೊಂಜ ಹಣ್ಣು ಕಾಯ್ದು ತೊಂದು ಪೋಯಿ ಇಂದು ಮಾರಿಗುಡಿಗೆ ತುಲೆ ಒಂದು ಮಹಾವೀರ ಕಾಲೇಜ್ ತಲುಪದ ಒಂಜಿ ತರಕಾರಿದ ಅಂಗಡಿ ಇತ್ತು ಬತ್ತು ಮುಟ್ಟ್ಯ ಮಾಮಾಯಿ ದೇವಸ್ಥಾನ ತಡೆಗೆ ಭಾರಿ ಪುರಾತನದ ದೇವಸ್ಥಾನ ಒಂದು ಮಹಾಮಾಯಿ ದೇವಸ್ಥಾನ ಒಂದು ಮಸ್ತ್ ವರ್ಷ ಸಾಧಾರಣ ಒಂದು 100 ವರ್ಷ ಪಾಡು ಮುಗಿತು ನಾನು ಇತ್ತೆ ಇಂಚೋಗು ಶುರುವಾಯಿತು ಒಂದು 4-5 ವರ್ಷ ನಾನಗಂತ ಶುರುವಾಯಿತು ಒಂದು 10 ವರ್ಷ ಹೊಡೆದು ಇಂಚಿದೆ ಶುರುವಾಯಿತು ಭಾರಿ ಕಲೆಕಾರಣಿಕದ ದೇವಸ್ಥಾನ ಪೋಯಿನಕ್ಲೆನ್ ಪೂರ ಉಂತಾದಿ ಉಂಟು ದುಂಬು ಇತ್ತ ಅಂಚಕಟದಾನಜ್ಜಿ ಮಾತೆರ್ಲ ಭಕ್ತಿ ಹಿಡ್ಬೋದು ಕೈ ಮುಗಿದ ಭಕ್ತನ್ನ ಭಾರಿ ಪ್ರೀತಿಡ ಅಪ್ಪೆ ಲೆಕ್ಕ ತೂಪೇರು ಭಾರಿ ಎಡ್ಡ ದೇವಸ್ಥಾನ ಕ್ರಮಂಚ ವರ್ಷಂಪ್ರತಿ ಫೆಬ್ರವರಿಡ್ ಮುಲ್ತ ಜಾತ್ರೆ ಹಾಕೊಂಡು ಭಾರಿ ಗೌಜಿಡ್ ಹಾಕೊಂಡು ಚಂಡಿಕಾ ಹೋಮ ಕೋಲ ಬೊಕ್ಕ ದರ್ಶನ ಮಾತ ಮಸ್ತ್ ಗೌಜಿಡ್ ಹಾಕೊಂಡು ಏಪಲ ಪಗೆಲ್ಡೆ ಬರ್ಪಿನಿ ಇನಿ ಮಾತ್ರ ಒಂಜಿ ರಾತ್ರಿಡ್ ಬತ್ತ ಮಾಮ ಪುರ ಇತ್ತರತೆ ಅಂಚ ರಾತ್ರಿಡ್ ಪೋದು ಬರ್ಕಂದು ಪೋಯಿನಿ ಬೊಕ ಜಿಡ ರಾತ್ರಿಡ್ ಕಮ್ಮಿ ಪೋಪಿನಿ ಜಾತ್ರೆದಪ್ಪಗ ಮಾತ್ರ ಪೋಪಿನಿ ರಾತ್ರೆಲ್ಲ ಚೈನಿ ಪೋದು ಮುಲ್ತ ಸ್ಟೋರಿ ಪನ್ಪಿನಂಡ ಮಸ್ತ್ ಉಂಡು ಅಣ್ಣ ನೆಕ್ ಈ 3 ನಿಮಿಷದ ವೀಡಿಯೋಲು ಪೂರ ಯಾವುಜಿ ನಾನೊಂದು ಸರ್ತಿ ಮಿನಿ ಮಲ್ಪುಗ ವಿಡಿಯೋ ತುಯ್ಯಾರೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿದಾರ ಹಾಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಏರೆಗೆ ಮಾತ್ರ ಲಿಂಕ್ ಶೇರ್ ಮಲ್ದಿದಾರ ಹಾಕಿ ಲಿಂಕ್ ಶೇರ್ ಮಲ್ಪ್ಲೆ ಎಲ್ಲ ತಿಕ್ಕುವೆ ಎಡ್ಡೆ ವಿಡಿಯೋಡು ಬಾಯ್.